ಮಲ್ತಿದಾರ ಫಸ್ಟು? ಎಂಕುಲು ಬತ್ತ, ನಿಕ್ಲು ಬಲೆ. ಏರುಲ್ಲಾರ್ ಗೈಸ್? ಪಾತಿರ್ಲಿ, ಕಮೆಂಟ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ. ಬೇಗ ಬೇಗ, ಬೇಗ ಬೇಗ ಬನ್ನಿ ಗೈಸ್, ಮಾತಾಡಿ. ಮುದ್ದಾದ ಮನಸ್ಸು. ಏರುಲ್ಲಾರ್ ಗೈಸ್? ಪಾತಿರ್ಲಿ, ಲೈಕ್ ಕೊರ್ಜೆ, ಒಂಜಿ ಲೈಕ್ ಕೊರ್ಲೆ, ಒಂಜಿ ಕಮೆಂಟ್ ಮಲ್ಪಲೆ, ಎಂಕ್ಲೆ ಸಪೋರ್ಟ್ ಮಲ್ಪಲೆ. ಬಲೆ, ಕಮೆಂಟ್ ಪಾಡ್ಲೆ ಗೈಸ್. ಅಕ್ಲ ಲೆಫ್ಟ್ ಆಯರ್. ಎಂ ಕೆ ಅಕ್ಕ ಬತ್ತೇರು. ಎಂ ಕೆ ಅಕ್ಕ ಬಂದರು, ಬಂದರು. ಹಾಯ್ ಹಾಯ್, ಎಂಚೊಲ್ಲರಿ? ಉನಸಾಂಡ? ಎಂ ಕೆ ಅಕ್ಕನ ಉನಸಾಂಡ? ದೀಪಕ್ಕ, ಮಲ್ಲಿಕಾರ್ಜುನ ಹಾಯ್, ಊಟ ಆಯ್ತಾ? ಊಟ ಆಯ್ತು ಮಲ್ಲಿಕಾರ್ಜುನ ಅವರೇ, ನಿಮ್ಮದು ಊಟ ಆಯ್ತಾ? ನೀವು ಫಸ್ಟ್ ಟೈಮ್ಗೆ ಲೈವ್ಗೆ ಬಂದದ್ದಲ್ವಾ? ಓಕೆ, thanks, ಮಸ್ತ್. Thank you, thank you ನಿಮಗೆ. ಮಲ್ಲಿಕಾರ್ಜುನ ಅವರೇ, ನಮ್ಮ ಚಾನೆಲ್ ಕನೆಕ್ಟ್ ಆದ ಆಗದಿದ್ದರೆ ಚಾನೆಲ್ಗೆ ಕೂಡ ಕನೆಕ್ಟ್ ಆಗಿ ಒಂದು ಲೈಕ್ ಕೊಡಿ, ಲೈವಿಗೆ ಒಂದು ಲೈಕ್ ಕೊಡಿ. ಖುಷಿ ತಾನೆ ಬರ್ತೀರಾ? ಹಾಯ್ ಬನಂದುಲೇರ್. ಹಾಯ್ ಬ್ರದರ್, ಎಂಚೊಲ್ಲಾರು? ದಾದಾ ಸ್ಪೆಷಲ್? ಚಿಕನ್, ಚಿಕನ್ ದೀಪಕ್ಕ, ಚಿಕನ್. ಖುಷಿ ತನ್ನ ಲೈಕ್ ಕೊರಿಯಾರ? ಮಲ್ಲಿಕಾರ್ಜುನ ಅವರೇ, ಲೈಕ್ ಕೊಟ್ರಾ? ನಮ್ಮದು ಊಟ ಆಯಿತು. ಎಂ ಕೆ ಕೆ ದಾದಾ ಸ್ಪೆಷಲ್? ನಾಗೇಶ್ ಮತ್ತೆ. ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್ ಜಿ. ನಾಗೇಶಣ್ಣ, ಎಂಚೊಲ್ಲಾರು? ಲೈಕ್ ಕೊರಿಯ ಪನಂದ್ರೆ. Thank you, thank you. Bharat ದಾನಿ ಬತ್ತೇರ್, ಬತ್ತೇರ್ ಅಂದು ಎಂ ಕೆ ಅಕ್ಕ. ಭಾರತ ದಾನಿ ಬತ್ತೇರ್, ಭಾರತ ದಾನಿ ಬತ್ತೇರ್. ಲೈಕ್ ಕೊರಿಯ ಬಂದ್ರೆ. ಖುಷಿ, ಖುಷಿ ತಾನೆ. ಓಕೆ ಅಣ್ಣ, thank you. ಎಂಕ್ ಕೊರಿಯೆ ದಾದೆ ಎಂ ಕೆ ಅಕ್ಕ? ಎಂಕ್ ಕೊರಿಯೆ? ಎಂಕ್ ದಾಲ ಕೊಡ್ತು ಚಾರೀರು. ಹಾಂ, ಎಂಕ್ ಕೊರಿಯೆ ಪನೊಂದುಲ್ಲೆರ್. ಕೋರಿ ಕಜಿಪು. ಎಂಕ್ ಕೊರ್ಲೆ ಬನ್ನೇರು, ಎಂಕ್ ಕೊರಿಯೆ ಬಂಡರ್ ದಾದ ಅಂದ್ ಗೊತ್ತಾಯ್ತು. ಇರೆ ಕೋರಿ ಬಂಡ ಆತ ಇಷ್ಟನೇ ಎಂ ಕೆ ಅಕ್ಕ. ನಾಗೇಶ್ ಅಣ್ಣ 90 ಬತ್ತನ್. ಅಕ್ಕ ಇಜ್ಜೆರೈನಿ, ಸುದ್ದಿ ದಾಲಕೇನುಜಿ. ಆಲ್ ನಾಗೇಶ್ ಅಣ್ಣ 90 ಬರ್ದು ಟೈಟ್ ಆತಂಡಿ. ಎಂ ಕೆ ಅಕ್ಕ, ನಾಗೇಶ್ ಅಣ್ಣ 90 ಕೊರಿಯರ್ ಅತ್ತೆ ಪರಿಯೋಳು ಟೈಟ್ ಆಂಡಲ್ಲ. ಆ ಎಂಕ್ಲ ಕೋರಿಯೇ ಪನ್ನೀರು. ಓ ಸಾರಿ ಸಾರಿ, ಅಂಚಾನೆ. ಎಂಕ್ ಕೋರಿಯೇ ಎಂದು ಬನ್ನಿ. ಓಕೆ ಓಕೆ, ಇರೇಗ್ಲ ಕೋರಿಯಾ ಅಂಚ. ಸರಿ ಸರಿ, ಗೊತ್ತಾನು ಗೊತ್ತಾನು. ಖುಷಿ ತಾನೆ ವನಸ ಆಂಡಕ್ಕೇನಂದ್ರೆ ವನಸ ಆಂಡ್ ಖುಷಿ ತನ್ನ. ನಾಗೇಶನ ಬಚ್ಚಂಗ ಇವತ್ತಂದು. ಖುಷಿ ತಾನ ವನಸ ಅಂಡ ದಾದಾ ಸ್ಪೆಷಲ್. ಅವೇ ಲೈವ್ಗು ಬನ್ನಾಗನೇ ಅಮಲ ಗುಡ್ ಮಾರ್ನಿಂಗ್ ಪನೋಡಿತ್ತು ಎಂ ಕೆ ಅಕ್ಕ. ಕಿರಣ್ ಅಣ್ಣೆ ಬತ್ತೀರ ಹಾಯ್ ಬನ್ನಂದ್ರೆ. ಹಾಯ್ ಕಿರಣ್ ಅಣ್ಣ, ಎಂಚೊಲ್ಲಾರು? ಕಿರಣ್ ಅಣ್ಣ ಅಂಜಿ ಲೈಕ್ ಕೊರ್ಲೇವಿ. ಡ್ರೈವ್ ವಿತ್ ಓಕೆ. ಹಾಯ್ ಅಕ್ಕ ಬನ್ನಂದ್ರೆ. Drive with okay, drive with okay. ಕನ್ನಡನ ತುಳು ತುಳು ಅತೆ. ಡ್ರೈವ್ ವಿತ್ ಓಕೆ. ಊಟ ಆಯ್ತಾ? ಏನು ಸಾರು ಕೇನಂದ್ರೆ ಕಿರಣ್ ಚಿಕನ್. ಅಣ್ಣೆ. Chicken chicken. Chicken chicken Kiran ಅಣ್ಣ ಎಂಕ್ಲೆ ಚಿಕನ್. ಡ್ರೈವ್ ವಿತ್ ಹಾಯ್ ಪನಂದ್. ಹಾಯ್ ಹಾಯ್ ಹಾಯ್. ಡ್ರೈವರ್. ಹಾಯ್, ಎಂಚೊಲ್ಲಾರ್? ಡ್ರೈವರ್ ಈರ್ನ ಊರು ಅಲ್ಲಿ ತುಳು ಡ್ರೈವರ್ ಪನ್ನ. ಅನ್ನ ಈರ್ ಎಂಕಲ್ನ ಚಾನೆಲ್ ಕನೆಕ್ಟ್ ಆತಿಜೆರ್ಡ ಅಪ್ಪು ತುಳು ವ್ಲಾಗ್ಸ್ ಚಾನೆಲ್ ಒಂಜಿ ಕನೆಕ್ಟ್ ಆಲೆ, ಲೈವ್ ಒಂಜಿ ಲೈಕ್ ಕೊರ್ಲೆ. ಈರ್ನ ಊರು ಓಲು ಡ್ರೈವರ್? ಓಕೆ ಅಲ್ಲ ಅಣ್ಣ, ಡಿ ಕೆ ಅಣ್ಣ. ನಿಮ್ಮದು ಊರು ಯಾವುದು? ನಮ್ಮದು ಊರು ಕಾರ್ಕಳ. ಕಾರ್ಕಳ. ಇರೆ ತುಳು ಬರ್ಪುಂಡತ್ತೆ. ತುಳು ಬತ್ತಂಡ ತುಳುಟೆ ಪಾತಿರ್ಲೆ, ಕನ್ನಡ ಪಾತಿರೊಚ್ಚಿ. ಇರೆಗ್ ಕಜಿಪು ದಾದಾ? ಎಂಕ್ಲೆ ಕಜಿಪು ಕೋರಿ ಖುಷಿತನ್ನ, ಕೋರಿ ಕೋರಿ. ಸಂತೋಷನ್ನೇ ಬತ್ತೇರು. ಭವ್ಯ ಮೇಡಮ್ ಉಲ್ಲೇರಾ? ಉಲ್ಲಾರ? ಉಲ್ಲೇರು ಉಲ್ಲೇರು, ಭವ್ಯ ಮೇಡಮ್ ಉಲ್ಲೇರು. ಗಮ್ಮತ್ತುಂಟ ಬರಬೇಕಾ? ಬನ್ನಿ ಬನ್ನಿ ಕಿರಣ್ ಅಣ್ಣ, ಬಲ್ಲೆ ಬಲೆ ಕಿರಣ್ ಅಣ್ಣ, ಗಮ್ಮತ್ತುಂಟು ಬನ್ನಿ. ಎಲ್ಲಿದೆ ಇದು ದಾದಾ ಡ್ರೈವರ್ ಅಣ್ಣ? Drive with D K. Madam ಪಂಡೇರು ಎಲ್ಲ ಯಾನ್ ಇಜ್ಜಿ ಏರ್ ಇಜ್ಜಿ. ಏರಿಜ್ಜಿ ಬನ್ನಿ ಸಂತೋಷ್ ಬ್ರದರ್, ಎಲ್ಲ ಏರಿಜ್ಜಿ ಬನ್ನಿ. ಇಜ್ಜಿ ಅಂತನಾ? ಅಂದ ಒಂತ ನೆಜ್ಜಿ ಅಲ್ಲ ಪಿದಾಯಿ ಓಪನದು. ಹ್ಮ್. ಪಾಪುನ ಸುದ್ದಿ ಇಲ್ಲ, ನಿದ್ದೆ ಆಗಿದ. ಪಾಪುಗೆ ನಿದ್ದೆ ನಿದ್ದೆ, ಪಾಪುಗೆ ನಿದ್ದೆ. ಕಿರಣ್ ಅಣ್ಣ, ಅಣ್ಣ ನಾನು ಲೈವ್ ಮಾಡಬೇಕು, ನನಗೆ ಓನ್ಲಿ 6 ಸಬ್ಸ್ಕ್ರೈಬು ಬೇಕಾಗಿದ್ದರೆ ಪ್ಲೀಸ್ ಸಬ್ ಮಾಡಿ. ಓಕೆ ಡ್ರೈವ್ ಡಿಕೆ, ನೀವು ಕೂಡ ನಮ್ಮ ಚಾನೆಲ್ಗೆ ಕನೆಕ್ಟ್ ಆಗಿ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ. ಲೈವ್ ಮುಗಿದ ಕೂಡಲೇ ನಿಮಗೂ ಕೂಡ ಗಿಫ್ಟ್ ಕೊಡ್ತೇವೆ. ನಿಮ್ಮ ಚಾನೆಲ್ ಕೂಡ ನಾವು ಕನೆಕ್ಟ್ ಆಗ್ತೇವೆ. ಡ್ರೈವರ್ ಸತೀಶನ್ನ ಓಲೇರ್ ಮಾರ್ರೆ, ಗೊತ್ತುಜ್ಜಿ. ಸತೀಶನ್ನೇ ನನ ಬರೋಡತ್ತೆ. ಸತೀಶನ್ನೇ ಓಲೇರ ಇಲ್ಲಾಡುಲ್ಲೇರು ಗೊತ್ತು. ಜ್ಯೋತಿ ಅಕ್ಕ ಬಾತಿರ ಹಲೋ ಬನಂದುಲ್ಲೇರು. ಹಲೋ ಜ್ಯೋತಿ ಅಕ್ಕ, ಎಂಚೊಲ್ಲಾರು ಜ್ಯೋತಿ ಅಕ್ಕ? ಒಂಜಿಲ ಇಕ್ಕವೇ ಕೊರ್ಪರ್ಡ ರಡ್ಡುಲ ಕೊರೋಲಿ, ಮಿನಿಮಮ್ ಒಂಜಿ ಕೊರ್ಲೇರು. ಓ ಜ್ಯೋತಿ ಅಕ್ಕ, ಜ್ಯೋತಿ ಅಕ್ಕ ಪಾತೆರು ಜಿರತ್ತ. ಹನಿಮೂನ್ ಆತು ಜಂದಿ ನಾಗೇಶನ, ಹನಿಮೂನ್ ಆತು ಜಂದಿ ಇಜ್ಜೆರಾರು. ಕಾರ್ಕಳದಲ್ಲಿ ಮಳೆ ಉಂಟಾ? ಮಳೆ ಉಂಟು ಕಿರಣ್ ಅಣ್ಣ. ಮಳೆ ಒಮ್ಮೆ ಬಂದು ಹೋಯ್ತು, ನಾ ಬರ್ತಾ ಉಂಟು ಈಗ. ಏನ್ ಬಾತಿರ್ಜ? ಬರ್ಸ ಬರೋದು ಮಂಡೆ ಹೆಚ್ಚ. ಬರ್ಸ ಹೊತ್ತನ ಮಂಡೆ ಹೆಚ್ಚ, ಬರ್ಸ ಹೊತ್ತನ ಎಂಕ್ಲೆ ಮಂಡೆ ತಂಪಾಪುಂಡು. ನಬೆ ಓಡಾತ ಕುಚ್ಚು ಬತ್ತಾತದ ಏತ್ ಬೊಕ್ಕ ಬರ್ಸ ಗೊತ್ತಾಪುಜಿ. ಬರ್ಸ ಸುರಾಣು ಮಾರೆ ಕರ್ಮ. ಜ್ಯೋತಿ ಅಕ್ಕ ಪೋಯೆರ ಅಂದ್ ಹಲೋ ಪಂಡ. ಅರೆ ಜೋಕ್ಲೆ ಪರೀಕ್ಷೆ ಬಂತದತ್ತಿ, ಇರೆಗ್ ಏತ್ ಸಲ ಪನ್ಪುನಾರ್? ಓ ಅಂದತ. ಮೇಡಮ್ ನ ಸ್ವರ ಕೇನುಜಿ, ಪೋಯೆರ? ಉಲ್ಲೇರು ಉಲ್ಲೇರು ಉಲ್ಲೇರು. ಉಲ್ಲೆ ಉಲ್ಲೆ ಉಲ್ಲೆ, ಯಾರಿಗೆ ಯಾನ್ ಇಜ್ಜಿ ಪನ್ಪುನ. ನಮ್ಮ ಊರಲ್ಲಿ ಮಳೆ ಇಲ್ಲ ಬನಂದ್ಲೇರ್ ಕಿರಣ್ ಅನ್ನೆ. ಓ ನಿಮ್ಮ ಊರಲ್ಲಿ ಮಳೆ ಇಲ್ವಾ? ಆನೂರುಡು ಬರ್ಸ ಇಜ್ಜಿಗೆ. ಬರ್ಸ ಇಜ್ಜಿಗೆ. ತುಳು ಕಲ್ಪ್ಲೆ, ತುಳು ತುಳು ಪಾತಿರ್ಲೆ, ಎಂಗ್ಲಡ್ ತುಳು ಕಲ್ಪುಲೆ. ಕನ್ನಡದಾಗಲಿ ಕನ್ನಡನೇ ಪಾತಿರ್ಲಿ. ದಾಯೆ ತುಳು ಕಲ್ಪು. ತುಳುತಾಗಲು ತುಳುವೇ ಪಾತಿರ್ಲಿ. ದಾಯೆ ಅಕ್ಲು ತುಳು ಕಲ್ಪೊಡು ವಿಡಿಯೋ ಮಲ್ದೆ. ಮಂಡೆಗೂ ನೀರು ಈ ಲೋಕ ತಂಪಾಗುತ್ತದೆ, ಬಿಸಿ ಆಗುವುದು ಹೇಗೆ ಬನಂದ್ಲೇರ್ ಕಿರಣ್ ಅನ್ನೆ. ಅಂಚತ್ ಎಂಗ್ಲ ಅಂದಿ. ನೆಟ್ವರ್ಕ್ ತಿಕ್ಕುಜಿ. ಈ ಬರ್ಸೋಗು ಒಡೆ ಬೆಚ್ಚ ಆಪುನು. ಬೆಚ್ಚಾಪುನತ್ತಿ ನೆಟ್ವರ್ಕ್ ತಿಕ್ಕುಜಿ. ಜಾಲ್ಡ್ ಬತ್ತು ಚಾರ್ ಪತ್ತ ಕುಲೋಂಡು. ಈ ಜೋರು ಬರ್ಸ ಬತ್ತುಂಡ ಇಡೀ ಪೂರ ಚಂಡಿ. ಮುಲ್ಲ ನೆಟ್ವರ್ಕ್ ತಿಕ್ಕುಜಿ, ಅವೇ ಟೆನ್ಷನ್ ಎಂಗ್ಲೆಗ್. ಮಳೆ ಸ್ಟಾರ್ಟ್ ಆಗಿದೆ. ಪನಿ ಪನಿ ಬರೋದುಂಡು, ಟೈಟ್ ಆವೊಂದು ಇತ್ತಿರ್ಬೇಕ. ಆರು ಮಾಲ್ ಕೊರೊಂದೆ ಎಪ್ಪೇರು, ಪರ್ಪನಾಗ್ಲು ಪರೊಂದೆ ಎಪ್ಪೇರು, ಟೈಟ್ ಆಯ್ನಾಗ್ಲು ಟೈಟ್ ಆವೊಂದೆ ಎಪ್ಪೇರು, ಜೆತ್ತಿನಾಗ್ಲು ಜೆಪ್ಪೇರು. ಲೈವ್ ಇದು ಜಪ್ಪುನಕ್ಲು ಉಲ್ಲೆರ್. ನಾಗೇಶ್ ಅಣ್ಣ ಇತ್ತೆರಡ ಲೈವ್ ಬೋರ್ ಇಜ್ಜಿ. ಬೋರಿಂಗ್ ಲೈವ್ ಬತ್ತದ. ಓ ಮಾಲ್ ಬೋರ್ಡ್ ಅವು ಮಾಲ್ ನಾಗೇಶ್ ಅಣ್ಣೆ ಕೊರ್ಪೇರು. ಆರ ಮನಸ್ಸೆಡ್ಡೆ. ಫ್ರೀ ಕೊರ್ಪೇರು ಆರು. ಅರಡು ಬೇರೆ ಖುಷಿ ಅನ್ನಿ. ಖುಷಿ ಅಣ್ಣೆ ಉಲ್ಲೇರು, ನೆಟ್ವರ್ಕ್ ಇಜ್ಜಿ ಬನೊಂದುಲ್ಲೇರು. ಇರು ನಮಕ್ ಇಜ್ಜ ಅಂದ್ ನಿಮಿಷ. Thank you ನಾಗೇಶಣ್ಣ. ಮಾಲು ಫ್ರೀ ಕೊಡುವುದಾದರೆ ನಮಗೆ ಬೇಕು. ಆರ್ ಕೊರ್ಪೇರ. ನಾಗೇಶಣ್ಣ ಮಾಲ್ ಬೋರ್ಡ್ಗೆ ಕಿರಣ್ ಕೊರ್ಲೆ ಕೊರ್ಲೆ. ಮಾಲು ಫ್ರೀ ಕೊಡುವುದಾದರೆ ನಮಗೆ ಬೇಕು ಪನೊಂದುಲ್ಲೇರು. ಆರ್ ಕೊರ್ಲೆ, ಅರೆಗೊಂತೆ ಕೊರ್ಲೆ. ಇನಿ ಸೈಪುನ ಪಾತೆರ ಹುಡ್ಚಿ ಪನೊಂದುಲ್ಲೇರು ಸಂತೋಷ್ ಅನ್ನೆ. ಅಂದ್ ಸಂತೋಷ್ ಅಣ್ಣ, ಇನಿ ಸೈಪುನ ಪಾತೆರ್ನ ಬೊಡ್ಚವೆ ಬೊಕ ಮಾತೆರ್ನಲ ಮೂಡ ಆಪ ಆಪುಂಡು. ಇನಿ ಸೈಪುನ ಏರ್ಲ ಪಾತೆರೊಡ್ಚಿ. ನಾಗೇಶಣ್ಣ ಉಲ್ಲಾರೆ ಕಿರಣಣ್ಣ ಮಾಲ್ ಬೋರ್ಡ್ಗೆ ಕೊರ್ಲೆ. ತಂತೂರಿ ಬಾರ್ ಬಾಲ್ ದಾದೆಯವ್ ತಂತೂರಿ ಬಾರ್ ಬಾಲ್. ನಾಗೇಶಣ್ಣ ಓ ಪೂರ ಮಾಲ್ ಉಂಡ. ತಂತೂರಿ ಬಾರ್ ಬಾಲ್ ಓ ಪೊಸ ಮಾಲ್ ಮರೆ ನಾಗೇಶಣ್ಣನ. ಆರ್ ಪೂರ ಬೊಲ್ತು ಮಾಲ್ ಕನಪ್ಪೆರ. ಐಕೆ ಕೇನ್ನಿನಿ ಮೇಡಮ್ ಉಲ್ಲೆರಂದೋ ಅಂಚ ಕೇನ್ಯ. ಹಾ. ಅಂದ್ ಸೈಪುನ ಪುರ ಏರ್ಲ ಪಾತೆರ ಬಲ್ಲಿ ಬಂಡೇರು ಸಂತೋಷನ್ನೇ ಅಂಚನೆ. ಓಕೆ ಓಕೆ ಇಪ್ಪುಂಡೈತೆಕಿ. ಸೈಪುನ ಟೈಮ್ ಬರ್ನಾಗ ಸೈ ಹೊಡೆಯತ್ತೆ ಮಾರ್ರೆ ದಾದ ಅಲ್ಪ. ಅವು ದೇವರ್ಲ ಎಪ್ಪುನ ಪೋಡೆ ನಮ್ದರ ಪೋಪು ಜನ ಜತ್ತ. ಅದು ಗೋವಾದ ಮಾಲಾಗಿರಬಹುದು. ಹೌದು ಹೌದು, ಗೋವಾದ ಮಾಲಾಗಿರಬೇಕು. ಅರ್ನ ಗೋವಾದ ಮಾಲ್. ಆರ್ನ ಕುಡ್ಲದ ಮಾಲ್ ನಾಗೇಶಣ್ಣನ, ಗೋವಾದತ್ತು. ಇರೆ ಗೊತ್ತುಂಡ ಕುಡ್ಲ ಮೀನು ಕೊನತಿ ಅರ್ನ. ಆರ್ ಗೋವಾಡ್ದು ಕುಡ್ಲಾಗ ತರ್ಪಾಬೇರು ಅಲ್ತು ಬೊಕ್ಕ ಪೂರ ಪಾರ್ಸೆಲ್. ಬಯ್ಯ ಒಂಜಿ ರೆಡಿ ಮಲ್ತ್ ದೀಪೆರೆ ಈನಲ್ಲ ಆಡಾರ ಒಂಜಿ ಆರ್ ಇತ್ತಿನ ಇಟ್ಟು ದಾಲ ಬೇಜಾರಿಜ್ಜಿ. ಬೇಜಾರು ಇಜ್ಜಿ ಬೋಡಿತ್ತ ಬಚ್ಚಂಗಾಯಿ ಜ್ಯೂಸ್ ಬೋಡಿನ ಬಚ್ಚಂಗಾಯಿ ಜ್ಯೂಸ್, ಸರ್ಬತ್ ಬೋಡ ಸರ್ಬತ್, ಆತ್ಮಲ ಕಲಿ ಮನಸ್ಸು ಬಡಂಡ ಕಲಿ. ಆತ್ಮಲ ಮನಸ್ಸು ಏರ್ನೆಪ್ಪು. ಪೇರ್ ಬಡಂಡ ಪೇರು, ಚಾ ಬಡಂಡ ಚಾ, ಸೋಡಾ ಸರ್ಬತ್ ಬಡಂಡ ಸೋಡಾ ಸರ್ಬತ್, ಚಾ ಬಣ್ಣ ಬೊಂಡ ಬಡಂಡ ಬೊಂಡ. ಚಾ ಏನೇ ಗೊತ್ತುಂಡ ಲೈವ್ ಹಿಡಿತ ಕಣ್ಣು ಬೂರು ಒಂದಿಪ್ಪರತ್ತೆ ಟೈಪ್ ಮಲ್ತ್ ಮಲ್ತ್ ಅಡೇಗೆ ನಿದ್ರೆ ಆಪುನತ I ಕೊಂಚ ಗ್ಲಾಸ್ ಬೆಚ್ಚ ಬೆಚ್ಚ ಚಾ ಬರ್ಂಡ ನಿದ್ರೆ ಪಿರಿದೇ ಪೋಪುಂಡು. ಚಾ ಅಂಚ ಆರೊಂಜಿ ಇತ್ನೆಟ್ ಎತ್ ಸುಲಭ ನಮಕ್ ಅಂಚಿನ ನಮ್ಮನೆ ಚಾ ಬೋದು ಪಾರ್ಸೆಲ್ ಬತ್ತರಡತ. ಅದು ಗೋವಾದಿಂದ ಟ್ರೈನ್ ಎಲ್ಲಿ ಬರುತ್ತದೆ? ಅದು ಬರುತ್ತದೆ ಕಿರಣಣ್ಣ, ಎಲ್ಲಿಯಾದ್ರೂ ಬರ್ತದೆ. N C road start ಕಲಿ ಬರ್ಸ ಕಲಿ ಬಸ್ ಬಸ್ಟ್ N C road spot ಕಲಿ ಬಸ್ ಪನೊಂದುಲ್ಲೆರ್ ನಾಗೇಶಣ್ಣೆ. ನಾಗೇಶಣ್ಣ two wheeler two wheeler ಬರ್ಪುಂಗೆ ಎಡ್ಮ ಜನ ಐಡುಡ್ಡುಲ್ಲೇರ್ ಪಾತೆರ್ಲೆ ಪಾತೆರ್ಲೆ. ಅರ ಕೆಬಿ ಬರೊಂದುಲ್ಲೆರ ದಾದ ಪಾತೆರ್ದ. ಏರ್ಲ ಪಾತೆರ್ಜೆರ್ ಇನಿ ಪೂರ ಒಂಚೂರು ಡಲ್ ಉಲ್ಲೇರಪ್ಪ. ಲೈವ್ ಬಲೆ ಕಮೆಂಟ್ ಬಡ್ಲೆ ಬೊಕ ಬೊರ್ಚನ ಕಮೆಂಟ್ ಮಲ್ಪೊರ್ಚಿ. ಚಾಯದಲ್ಲಿ ಸ್ಪಿರಿಟ್ ಇರುವುದಿಲ್ಲ. ಅದು ಹೌದು ಕಿರಣನ, ಚಾಯದಲ್ಲಿ ಸ್ಪಿರಿಟ್ ಇರುವುದಿಲ್ಲ. ಇನಿ ಪೂರ ಡಲ್ ಉಲ್ಲೇರ್ ದಾದ ಅಂದ್ ಗೊತ್ತುಜಪ್ಪ. ಎಲ್ಲ ಪಾತೆರೊಂದಿಜ್ಜೆರ್. ಮಲ್ಲ ಮಲ್ಲ ಮಂಡೆಲ್ ನನ್ನ ಬರಡು. ಗೋವಾದಿಂದ ಸಪ್ಲೈ ಆಗುತ್ತೆ ಮಂಗಳೂರಿಗೆ. ಹೌದು ಹೌದು ಕಿರಣ್, ಗೋವಾದಿಂದ ಮಂಗಳೂರಿಗೆ ಸಪ್ಲೈ ಆಗುತ್ತೆ, ಮಂಗಳೂರಿನಿಂದ ನಮಗೆ ಸಪ್ಲೈ ಆಗುತ್ತೆ. ಕೊಡಿ ಹೇಗಿದ್ದೀರಾ ಸಿದ್ದರಾಜ್ ಅವರೇ? ದಿವಾಕರಣ್ಣ ಹೇಗಿದ್ದೀರಾ? ಊಟ ಆಯ್ತಾ? ಮಳೆ ಉಂಟಾ ನಿಮ್ಮೂರಲ್ಲಿ? ಸಿದ್ದರಾಜು ಬ್ರದರ್, ನಮ್ಮ ಚಾನೆಲ್ಗೆ ಕನೆಕ್ಟ್ ಆಗದಿದ್ರೆ ಚಾನೆಲ್ಗೆ ಕನೆಕ್ಟ್ ಆಗಿ. ನಿಮ್ಮ ಚಾನಲ್ ಇದ್ರೆ ಹೇಳಿ. ಊಟ ಆಯ್ತಾ ಚಾನೆಲ್ ಇಲ್ಲ, ನಿಮ್ದು? ಅವ್ರ support ID. Support ಮಾಡಿ ನಮಗೂ. ಸಂಗಮೇಶನ್ನೇ ಬತ್ತಿರು ಬತ್ತಿರು. ಎಂಟನೆಯ ಮೆಚ್ಚುಗೆ ಕೊಟ್ಟಾಗಿದೆ ಸಹೋದರಿ ಮತ್ತು ಸಹೋದರ. Thank you thank you ಸಂಗಮೇಶನ್ನ. ಸುಂದರವಾದ ನೇರ ಪ್ರಸಾರ. Thank you brother. ಸಂಗಮೇಶಮ್ಮ ಊಟ ಆಯ್ತಾ ನಿಮ್ದು? ಸಂಗಮೇಶನ್ನ ಊಟ ಆಯ್ತಾ ನಿಮ್ದು? ಬನ್ನಿ ಬನ್ನಿ ಗೆಳೆಯರೇ, ಮಾತನಾಡುವ ಮುದ್ದು ಮುದ್ದಾಗಿ ಮುತ್ತಿನಂತ ನಾಲ್ಕು ಮಾತು ಮಾತನಾಡುವ. ಬನ್ನಿ ಬನ್ನಿ ಗೆಳೆಯರೇ, ಬನ್ನಿ ಬನ್ನಿ ಗೆಳೆಯರೇ, ಮಾತಾಡುವ ಮುದ್ದು ಮುದ್ದಾಗಿ ಮಾತಾಡುವ. ಸರೋಜಕ್ಕ ಭವ್ಯ ದಾನ ಹೇಗೆ? ಓಹೋ ಎಡ್ಡೆ ಎಡ್ಡಕ್ಕ. ಓಹೋ ಎಡ್ಡೆ ಎಡ್ಡೆ ಅಕ್ಕ. ಇನಿ ಅಂಚ ಟೈಪ್ ಮಲ್ತಿನ ಐಕ್ ಬಂದ್ಯಾನು. ಕಾಮಿಡಿ ಉಂಡು ಸರೋಜಕ್ಕನ. ಒಂಜೊಂಜಿ ದಿನಟ್ ಒಂಜೊಂಜಿ ರೀತಿ ಇಪ್ಪೇರು ಸರೋಜಕ್ಕ. ಇನ್ನು ಕರೆಕ್ಟ್ ಇಲ್ಲ ನನಗೆ ಇಲ್ಲ ಮಾರ್ರೆ. ಸಂಗಮೇಶನ್ ಇನ್ನೂ ಇಲ್ಲ ಸಹೋದರ ಸಹೋದರಿ ಬಂದಿಲ್ಲೇರು. ಊಟ ಹೌದಾ? ಆಗಿಲ್ವಾ? ಏನ್ ಇವತ್ತು ಸಾಂಬಾರಣ್ಣ? ಏನ್ ಸ್ಪೆಷಲ್ ಸಂಗಮೇಶನ್ನ? ಮಳೆ. ಸರೋಜಕ್ಕ ಬಿರಿಯಾನಿ ತಿಂದಾರಾ? ಸರೋಜಕ್ಕ ಮನೆಯಲ್ಲಿ like ನನ್ನ ಕೊಡಿ. ಮಗಳು ಇವತ್ತು ಸ್ಪೆಷಲ್ ರಾಗಿ ಮುದ್ದೆ, ಓ, ಅವರೆಕಾಳು ಸಾರು. Okay okay. Super. ರಾಗಿ ಮುದ್ದೆ ಎಂಗುಲ್ ತಿನ್ಪುಜಾ, ಸೂಪರ್ ಅಪ್ಪನ ಪನ್ಪೇರು. ಸರೋಜಕ್ಕ ಉಲ್ಲರೇ? ಸರೋಜಕ್ಕ ಇಜ್ಜೆರ? ಆರ್ ಲೈಕ್ ಕೊರ್ಜರ ಅಂದಿ. ಕೊರ್ತೇರು ಕೊರ್ಪೇರು. ನಾನೊಂಜಿ ಲೈಕ್ ಬರ್ರೋಂಡಿ ಕೊರ್ತು ಜರ ಯಾರ ಫಸ್ಟ್ ಟೈಮ್ ಬತ್ತಿನ ಯಾರ ಅಂದು. 11 ಲೈಕ್ ಬೋಡ್ತಂಡು, 9 ತೋಜುಂಡು. ಸರೋಜಕ್ಕದರ ಬೇರು. ಸರೋಜಕ್ಕ ಅಂಗಡಿ ಬೇರಂದ್ ಗಿರಾಕಿ ಬರ್ತೀರಂದ್. ಸಂತೋಷನ್ನ ಯಾನ್ ಉಲ್ಲೆ ಬರಂದಿಲ್ಲ. ಉಲ್ಲಾರೆ ಉಲ್ಲಾರೆ, ಪಾತೆರ್ಲೆ ಪಾತೆರ್ಲೆ ಸಂತೋಷನ್ನ. ಪಾತಿರ್ಲಣ್ಣ. ಎಲ್ಲರಿಗೂ ಶುಭರಾತ್ರಿ ಪನಂದುಲ್ಲೆರ್ ಸಂಗಮೇಶನ್ನೇ. ಸಂಗಮೇಶನ್ನೆಲ್ಲ ಪಿದಾಡಿಯರಂದ್. ಸಂಗಮೇಶನ್ ಹೊರಟ್ರ ನೀವು? ಶುಭರಾತ್ರಿ ನಿಮಗೂ ಕೂಡ. ಗುಡ್. ಲೈವ್ಗೆ ಬಂದದಕ್ಕೆ thank you. ಬಂದಿದ್ದೀರಲ್ಲ ಮಾರೆ, ಸ್ವಲ್ಪ ಹೊತ್ತಾದ್ರೂ ಬಂದು ಕಮೆಂಟ್ ಮಾಡಿ ಮಾತಾಡಿದ್ರಲ್ಲ. Support ಮಾಡಿ. Thank you, thank you. ನಿಮ್ಗೆ ಕೂಡ ಶುಭರಾತ್ರಿ ನಮ್ಮ ಕಡೆಯಿಂದ. ಗುಡ್ ನೈಟ್ ಬಲ್ಲೆ ಬಕಾರ ತಿಕ್ಕುಜೇರು ಬರ್ರ. Good night, good night ಸಂಗಮೇಶನ್ನ. ನಾಲ್ ಜನ ಉಲ್ಲೇರತ್ತೆ. ಬಲ್ಲೆ ಬಲ್ಲೆ ವೇದಿಕೆ ಬತ್ತು ಒಂಜಿ ಒಂಜಿ ಕಮೆಂಟ್ ಪಾಡ್, ಒಂಜಿ ಲೈಕ್ ಕೊರ್ಜೆ, ಒಂಜಿ ಲೈಕ್ ಕೊರ್ಲಿ. ಯಾರಿದ್ದೀರಾ? ಏರುಲ್ಲರು? ಬಲೆ ಗೈಸ್, ಇತ್ತ ಪಾತಿರ್ಲಿ ತಾಯಿ ಗೊತ್ತು. ಇತ್ತ ಬರ್ಸ ಬರಂದುಂಡು. ಎಂಕ್ಲ ನೆಟ್ ಕಟ್ಟಂಡ ಬೊಕ್ಕ ಲೈವ್ ಎಂಡ್ ಅಪ್ನ ಚಾನ್ಸ್ ಎಲ್ಲ ಉಂಡು. ಬಾಲ್ ಚಾ ಕುಡಿಯುವ ಪನಂದುಲ್ಲೆರ್. ಬರಡ್ ಬರಡ್, ಬಾಲ್ ಚಾ ಬರಡ್ ಬರಡ್. ನಾಗೇಶನ್ನ ದಾದ ಪುರ ಪೂರ ಬರಡ್. ಶುಭಕ್ಕ ಬತ್ತೀರಿ, ಟಾಟಾ ಟಾಟಾ ಅಂತ. ಹಾಯ್ ಹಾಯ್ ಶುಭಕ್ಕ. ಶುಭಕ್ಕ ಒಂಜಿ ಲೈಕ್ ಕೊರ್ಜನ್, ಲೈಕ್ ಕೊರ್ಲಿ. ಶುಭಕ್ಕ ವನಸಾಂಡೆ. ನಾಗೇಶನ್ನ ಚಾ ಬತ್ತಂಡ್, ಚಾ ಕುಡಿಯುವ. ಚಾ ಮಾತ್ರ ನಾಲ್ೇ ಜನಕ್ಕೆ ಇಪ್ಪು, ಅವಳು ಐದು ಜನ ಉಲ್ಲೇರತ್ತೆ. ನಾಗೇಶನ್ನ ಹಾಯ್ ಶುಭಕ್ಕ, ಹಾಯ್ ಹಾಯ್. ಉನಾಸ ಆಂಡ ಇರ್ನಾ? ಶುಭಕ್ಕ ಲೈಕ್ ಕೊರ್ಜನ, ಲೈಕ್ ಕೊರ್ಲಿ. ಕುರುವೇರು ಮಾರ್ರೆ, ದಾಯ್ ಬುಬ್ಬೆ ಪಾಡು. ಸಂತೋಷ್ ಅನ್ನ ಇರ್ನ ಊರು ಅಲ್ಲು? ಇಕ್ಲೆ ಜಾಸ್ತಿ ಬರ್ಪುನ ಕುಡ್ಲದಂಚಿದಕ್ಲೆ ಬರ್ಪುನತ ಜಾಸ್ತಿ ಜನ. ಸರೋಜಕ್ಕ ಉಲ್ಲಾರ? ಜಾಸ್ತಿ ಇಂಚಿ ಕುಡ್ಲದಕ್ಲೆ. ಸರೋಜಕ್ಕ ಉಲ್ಲೇರ ಇಜ್ಜೇರ ದಾದಂದೆ ಗೊತ್ತಾಪುಜಿ. ಅರೆಗೆ ಗೊತ್ತು. ಅರೆ ಕೆಪ್ಪು ಮುಪ್ಪ ಆಪುಂಡ ದಾದನ. ಆ ಟೆನ್ಷನ್ ಇಪ್ಪಿರ್ಗತ್ತೆ ಏಪಲ್ ಒಂಜಿ ಲೆಕ್ಕ. ಅರೆ ಓರೋರ ಟೆನ್ಷನ್ ಇಪ್ಪೇರು. ಏಪಲ್ ಒಂಜಿ ಲೆಕ್ಕ ಪಿಜ್ಜನ್ ಉಲ್ಲ ಮಾರೆ. ಚಿನ್ನ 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 ಮಸ್ತ್. ಮೂಜಿ ಜನ ಉಲ್ಲೆರ್, ಕಮೆಂಟ್ ಮಲ್ಪಲೆ, ಪಾತೆರ್ಲೆ. ದಾದಾಂಡ್ ಏರ್ಲ ಮನಿಪುಜೆರತ್ತ? ನಾಗೇಶನ್ನೆಲ್ಲ ಇಜ್ಜೆರ ಅಂದ್. ಮೇಡಮ್ ಸಾಂಗ್ ಬನ್ಲೆ ಬಂದುಲ್ಲೇರು ಸಂತೋಷನ್. ಯಾರಿಗೆ ಏಪಲ ಸಾಂಗ್ ಬನೋಡು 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 ಅಂದುಲ್ಲೇರು. ಇತ್ತೆ ಸಾಂಗ್ ಉಂಡೆಂಡ ಎಂಕ್ಲ ಮುಟ ಮುಟ್ಟ ಇಲ್ಲ ಪೂರ ಪಾರ್ದ್ ಬರ್ಬೇರು ಕಾಂಡೆ. ಇತ್ತೆಗೆ ಏನಂದ್ ಬರ್ಸ ಅರ್ಪಣತ್ತ ಸಾಂಗ್ ಬಂಡಕ್ಕೆ ಏನಂದ್? ಕಾಂಡೆ ಸರಿ ಇತ್ತಲ್ಲ, ಮಲಗಿಂಚಿನ ಸುರಾಂಡಂದು ಅಂಚೆ ಎಣ್ಣೀರು ಮರ ಎಂಕ್. ಅಂಚೆ ಒಟ್ಟಾರೆ ಸಾಂಗ್ ಮಾಡೋದು ಆಪುಜಿ. ಸರೋಜಕ್ಕ ವನಸ ಆಂಡ ಏನಂದುಲ್ಲೇರು. ವನಸ ಆತುಜಿ ನೀರ್ನ ಇಲ್ಲಾಗ ಬರ್ಪಿನಿ ಇಂದು ವನಸ್ ಮಲ್ದುಜಿನಿ. ಸರೋಜಕ್ಕ ಈರ್ನ ಇಲ್ಲಡೆ ಬರ್ಪುನಿ ಇತ್ತೆ ವನಸ್ ಮಲ್ದುಜಿ. Song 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 ಪನೊಂದುಲ್ಲೆರ್ ನಾಗೇಶನ್ನೆ. ಬರ್ಪುಜ್ಜಿಯೇ ನಾಗೇಶಣ್ಣ ಸಾಂಗ್ ಪಂಡ್ರ. ಲೈವ್ ಫುಲ್ ಡಲ್ ಆಂಡ್ ಅಂದ್ ಸಂತೋಷ್ ಅಣ್ಣ. ಲೈವ್ ಫುಲ್ ಡಲ್ ಆಂಡಿನಿ ದಾದ ಅಂದ್ ಗೊತ್ತುಜ್ಜಿ. ಮಲ್ಲ ಮಲ್ಲ ಮಂಡೆ. ಏರ್ಲ ಪಾತೆರಂದಿಜ್ಜೆರ್. ಯಾನ್ ಪಾಂಡೆ ಯಾನ್ ಪಂಡೆ ಪನೊಂದುಲ್ಲೆರ್. ನಿಮ್ಮ ಊರಲ್ಲಿ ಜೋರು ಮಳೆ ಉಂಟಲ್ವಾ ಉಂಟಲ್ಲ ಪನೊಂದುಲ್ಲೆರ್ ಕಿರಣ್ ಅಣ್ಣೆ. ಹೌದಣ್ಣ, ಇಲ್ಲಿ ಛತ್ ಇಡ್ಕೊಂಡು ಮಳೆ ಕುತ್ಕೊಂಡಿದ್ದೆ. ಬರ್ತಾ ಉಂಟು ಕಿರಣ್ ಅಣ್ಣ ಈಗ. ಅಂಗಳದಲ್ಲಿ ನೆಟ್ವರ್ಕ್ ಸಿಗಲ್ಲ. ಅದೇ ಮಳೆ ಗೋಳು ನಮ್ದು. ಬರ್ತಾ ಉಂಟು. ಅಲ್ಲೇ ಅದೇ ಗೋಳು ನಮ್ದು. ಕಿರಣಮ್ಮ ನಿಮ್ಮೂರಲ್ಲಿ ಮಳೆ ಇಲ್ವಾ? ಬೊಕ ಎಂಕ್ಲೆ ದಾನೆ ಬರ್ಸ ದಿನೋಲ. ಎಂಕುಲು ಎಡ್ಡೆ ಜನಕ್ಕುಲು ಅಂಚ ಬರ್ಸೋಂಡು. ಬಕೇರ ಮಾತೆರ್ಲ ಎಡ್ಡೆ ಜನಕ್ಕುಲು ಇರನ ಮತ್ತೆ ಕೇಂಡ ಅಂದಿ. ಸರೋಜಾ ಮೇಡಮ್ ಉಲ್ಲರ ಮಾರ್ರೆ. ಹಾ ಉಲ್ಲೇರು ಉಲ್ಲೇರು. ಯಾನ್ ವನಸ್ ಮಲ್ದಿಜಿ ತರಕಾರಿ ಅಂದ. ತರಕಾರಿ ತರಕಾರಿ. ನಾಗೇಶಣ್ಣ ಫ್ಲೈಟ್ ಬತ್ತನ್ ರಡ್ಡ್. ಈರ್ ವನಸ್ ಮಲ್ಪೊರ್ಚಿ ತರಕಾರಿ ಅತ್ತೇನಿ. ನನ್ನ ನವರಾತ್ರಿ ಪೂರ ಕರೀದ್ ವನಸ್ ಮಲ್ಪಲೆ ಸರೋಜಕ್ಕ. ಶಿವಕುಮಾರ್ ಅಣ್ಣ ಬತ್ತೆರ್ ಬಾಸು. ಭವ್ಯ ಸುರೇಂದ್ರಗೆ ನಮಸ್ಕಾರ ಬನಂದುಲ್ಲೆರ್. ನಮಸ್ಕಾರ ನಮಸ್ಕಾರ ಶಿವಕುಮಾರ್ ಅವರೇ. ಶಿವಕುಮಾರ್ ಅವರೇ ಒಂದು ಲೈಕ್ ಕೊಡಿ. ಮುಲ್ಪ ಬರ್ಸ ಉಂಡು ಪನೊಂದುಲ್ಲೆರ್ ಸರೋಜಕ್ಕ. ಅಂದ ಸರೋಜಕ್ಕನೂರುಲ ಬರ್ಸ ಉಂಡಾ? ಸಂತೋಷನೇ ಪನೊಂದುಲ್ಲೆರ್ ನಾನು ಕೆಟ್ಟವ ಇಲ್ಲಿ ಮಳೆ ಇಲ್ಲ ಪನೊಂದುಲ್ಲೆರ್. ಅಂದ ಈರ್ನ ಊರುಡು ಬರ್ಸ ಇಜ್ಜೆ ಸಂತೋಷ್ ಅಣ್ಣ. ಓ ಶಿವಕ್ಕ ದಾದೆ ಓಕೆ ಕೊರಿ ಪನೊಂದುಲ್ಲೆರ್. ಲೈಕ್ ಕೊರಿಯ ಪನ್ಯ ದಾದ ಪಂಡರ್ ಶುಭಕ್ಕ. ಸರೋಜಕ್ಕ ಇಜ್ಜಪ್ಪ ಅವು ಮಾತ ಆವಂದ್ ಪನೊಂದುಲ್ಲೆರ್. ಆವಂದ ದಾನೆ ಆವಂದ್ ದಾಯೆಗ್ ಪನ್ಯಾರ್ ಅವು ಮಾತ ಆವಂದ್. ಮುಲ್ಪ ಬರ್ಸ ಉಂಡು ಇಜ್ಜಪ್ಪ ಅವು ಮಾತ ಆವಂದ್. ದಾದ ಗುಡ್ ನೈಟ್ ಆವಂದ ಸರೋಜಕ್ಕ? ಸರೋಜಕ್ಕ ಗುಡ್ ನೈಟ್ ಆವಂದ? ಉಮೇಶ್ ಅಣ್ಣೆ ಬತ್ತೆರ್. ಹಾಯ್ ಹಾಯ್ ಉಮೇಶ್ ಅಣ್ಣ ಎಂಚೊಲ್ಲಾರ್? ಹೇಮಕ್ಕ ಒಲ್ಲೆರ್? ಹೇಮಕ್ಕ ಹೇಮಕ್ಕ ಒಲ್ಲೆರ್ ಉಮೇಶ್ ಅಣ್ಣ? ಉಮೇಶ್ ಅಣ್ಣ ಲೈಕ್ ಕೊರ್ಲೇವೆ. ಹೇಮಕ್ಕನೇ ಐಟ್ ಕಮೆಂಟ್ ಮಲ್ತನ ಗೊತ್ತುಜ್ಜಿ. ಉಮೇಶ್ ಅಣ್ಣನೇ ಕಮೆಂಟ್ ಮಲ್ತನ ಹೇಮಕ್ಕನೇ ಕಮೆಂಟ್ ಮಲ್ತನ ದಾದ ಅಂದ್ ಗೊತ್ತುಜ್ಜಿ. ಸತೀಶ್ ಅಣ್ಣ ಬರುವೆರಾ? ಬರ್ಸಗ್ ಫ್ಲೈಟ್ ಜಪ್ಪುಜಿ. ಪ್ಲೇಟ್ ಜಪ್ಪುಜಿ ಬರ್ಸಗು. ವನಸ ಆಂಡಕೇನಂದುಲ್ಲೆರ್ ರಮೇಶ್ ಅಣ್ಣೆ. ವನಸ ಆಂಡ್ ಎಂಕ್ಲೆಗ್ ಕೋರಿ ಕೋರಿ. ಉಮೇಶ್ ಅಣ್ಣ ಇರೇ ದಾದ ಕಜಿಪ್ಪು? ಎಂಕ್ಲೆಗ್ ಚಿಕನ್. ಅತ್ತಿ ವ್ರತ ಒಂದ್ ವ್ರತ ವ್ರತನ ಇರ್ ಅವೋ ವ್ರತ ಮಲ್ಪುಲೆ ವ್ರತ ಮಲ್ಪುಲೆ. ಮೇಡಮ್ ಬಾತ್ ಕಿಜ್ಜಿ ಬಾತ್ ಕಿಜ್ಜಿ ಪನೊಂದುಲ್ಲೆರ್. ಮಾಲುಂಡಕೇನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ಮಾಲುಂಡಿಯೇ ನಾಗೇಶ್ ಅಣ್ಣೆ ಉಲ್ಲೆರ್ ಮಾಲ್ದ ಬಾರದ ದನಿ ಉಲ್ಲೆರ್. ಉಮೇಶ್ ಅಣ್ಣ ಕೋರಿ ಪನೊಂದುಲ್ಲೆರ್. ಕೋರಿಗೆ ಕೋರಿ ಕೋರಿ. ಸತೀಶ್ ಅಣ್ಣ ಬಾರಿ ಪಿರಿಯ ಆತೆರ್ ಅಂದ್ ಸತೀಶ್ ಅಣ್ಣೆ ಬಾರಿ ಪಿರಿಯ ಆತೆರ್. ಹಾಯ್ ಲೈಕ್ ಕೊರಿಯ ಅಕ್ಕ ಪನೊಂದುಲ್ಲೆರ್ ಹೇಮಕ್ಕ. ಕೊರಿಯರ ಓಕೆ ಓಕೆ. ಮೂಲವರ ಲೈಕ್ ಬೂರುಜಿ ಮಾರ್ರೆ. ಎಲ್ಲೆ ಕೋರಿದ ಸುಕ್ಕ ತಿನ್ನುವ ಪನೊಂದುಲ್ಲೆರ್ ಶಿವಕುಮಾರ್ ಅಣ್ಣೆ. ತಿನ್ನುವ ತಿನ್ನುವ ಸುಕ್ಕ ತಿನ್ನುವ. 90 ಮಾಲ್ ಬತ್ತುಂಡು. ಉಮೇಶ್ ಅಣ್ಣ ಮಾಲ್ ಕೇಂಡರತ್ತ. ಇರೆಗ್ ಏತ್ ಬೋಡು ಆತ್ ಪರ್ಲೆ ಉಮೇಶ್ ಅಣ್ಣ. ಏತ್ ಬೋಡು ಮಾಲ್ ಆತ್ ಪರ್ಲೆ. ಓ ಮಾಲ್ ಬೋಡು ಪನ್ಲೆ. ಓ ಮಾಲ್ ಉಂಡ್ಲ ಉಂಡು. ಮೇಡಮ್ ಪಾತೆರ್ಲೆ ಪನೊಂದುಲ್ಲೆರ್ ಸಂತೋಷ್ ಅಣ್ಣೆ. ಮೇಡಮ್ ಪಾತೆರ್ಲೆ ಪಾತೆರ್ಲೆ. ಪಾತೆರನ್ನುಲ್ಲರತಿ. ಮೇಡಮ್ 90 ಬರ್ತೀರ್, ಅಂಚ ಡಲ್ ಆತೀರ್. ನಾಗೇಶನ್ನೇ 90 ಕೊರಿಯರ್ ಅತ್ತ. ನಮ್ಮ 90 ಪರ್ ಪೂಜಾ. ಪಾತೆರ್ ನಮಕ ಜಾಸ್ತಿ ಆಪುಂಡಿಗೆ, ಐಕ್ ಪಾತೆರ್ ಜೇರಿಗೆ. ಎಂಚಿನ? ಹೇಮಕ್ಕ ದೂರ ಪೋಯರು ಲೈಕ್ ಕೊರ್ದು. ಹೇಮಕ್ಕ ದೂರ ಪೋಯರು. ಹೇಮಕ್ಕ ಉಲ್ಲರಕ್ಕ ಒಂದು. ಬನ್ನಿ ಗೈಸ್, ಮಾತಾಡಿ ಮಾತಾಡಿ, ಕಮೆಂಟ್ ಮಾಡಿ. ಲೈಕ್ ಕೊಡೋದಾರು ರಪ್ಪ ರಪ್ಪ ಒಂದು ಲೈಕ್ ಕೊಡಿ. ಸರೋಜಕ್ಕ ಋತಗೆನಾ? ಉಲ್ಲೆ ಅನ್ನ ಬರಂದುಲ್ಲೆ ಹೇಮಕ್ಕ. ಉಲ್ಲಾರೆ, ಪಾತೆರ್ಲೆ ಪಾತೆರ್ಲೆ ಹೇಮಕ್ಕ. ಅಕ್ಕಲನ್ನೆಲ್ಲ ಒಟ್ಟಿಗೆ ಬರ್ತೀರಿ. M C mall ಬೋರ್ಡ್ಗೆ ನಾಗೇಶಣ್ಣ, M C ಬೋರ್ಡ್ಗೆ M C. M C M C M C ಬ್ರ್ಯಾಂಡಿಯಾ, M C Vicks ವಿಕ್ಸಿಯಾ? ಉಮೇಶ್ ಅಣ್ಣ, ಬ್ರ್ಯಾಂಡಿ ಬೋಡ ವಿಸ್ಕಿ ಬೋಡ? ಶಿವಕುಮಾರ ನಾಗೇಶಣ್ಣ, ಇರೆಗ್ 90 ಯಾವಾಗ ನಂದುಲ್ಲೇರು? ಅರೆಗ್ 90 ಪೂರ ಯಾವುಜಿ ಶಿವಕುಮಾರ್ ಅಣ್ಣ. ಅರೆಗ್ ಏತಿತ್ತನಲ್ಲ full bottle board. Santosh Kumar, madam ಜೋರ ಹತ್ತು ಪಾಪ ನಾಕೇನಂದುಲ್ಲೇರು. ಜೋರ್ಗು ಜೋರುಲ್ಲ, ಪಾಪ ಪಾಪಲುಲ್ಲ ಅಂಚ. ವ್ರತ ಇಜ್ಜಿ ಪನಂದುಲ್ಲೇರು ಸರೋಜಕ್ಕ. ವ್ರತ ಇಜ್ಜೆ ಬೊಕೇರೆಗ್ ವ್ರತ ಎಂಕ್ಲೆಗ ಎಂಕ್ಲೆಗ್ ಇಜ್ಜಿ ಸರೋಜಕ್ಕ. ಏನದೆ ಜೋರ್ಲೇನ ಪಾಪಲ್ಲೇನ ಪಲ್ಲೆ ಇರತ್ತಗೇನು? ಏರು? ಯಾನ್ ಯಾನ್? ಮೇಡಮ್ ಜೋರಿಯೇ. ಇಜ್ಜಿ ಪಾಪ. ಐಕ್ ಯಾನ್ ಪಾತೆರ್ನು, ಅದು ಜೋರತ್ತ ಅಂಚ. ಇಜ್ಜಿ ಇಜ್ಜಿ ಇಜ್ಜಿ. ಭಯಂಕರ ಜೋರು ಮಾರ್ರೆ. ಯಾನ್ ಪೊಕ್ಕಡೆ ಬನ್ನಿ. ಭಯಂಕರ ಉಂಡು, ಭಯಂಕರ ಜೋರು. ದಾದಾ ಜೋರು? ಇತ್ತದ ಕಾಲಡ್ ಜೋರ್ಗು ಜೋರ್ಲು ಬೋಡು, ಪಾಪಗ್ ಪಾಪಲು ಬೋಡು. ನಿಜನ್ ಬೆಂದ್ರ ದಿಕ್ಕೆಲ್ ತಲ್ಲದಿವೇರು. ಅಂಚನ? ಅಂಚ ನಮ್ಮ ಅಲ್ಪ ಪಾಪ ಬೋಡು, ಅಲ್ಪ ಪಾಪ ಬೋಡು, ಅಲ್ಪ ಜೋರು ಬೋಡು, ಅಲ್ಪ ಜೋರು ಬೋಡಾಪುಂಡು. ದಬಂಡಿತ್ತದ ಕಾಲ ಅಂಚ. Okay okay. ಅಂದಾ? ಸರೋಜಕ್ಕ ದಾನೇರು ಚಪ್ಪೆ ರೀ? ಅರೆಗ್ ವೃತ್ತ ಪಣ್ಯತ್ತಾರೆ. ವ್ರತ ಇಜ್ಜಿಗೆ. ಅಂಚನ ಮನಸ್ ಮಲ್ದಿಜರತ್ತ, ವೆಜ್ ಅತಾ? ಹಾ, ವೆಜ್ ಆತ. ಅಂಚ ಸರೋಜಕ್ಕ ಚಪ್ಪೆ. ಅರೆಗ್ ವನಸ್ ಮಲ್ಪರ ಮೂಡಿಜ್ಜ ಅಂದೆ, ವೆಜ್ ಅತಾ? ಅಂಚ ಬೆಚ್ಚಡುಲ್ಲೇರು ಆರ್. ರಡ್ಡು ಜನಲ ಜೋರು ಬನಂದುಲ್ಲೇರು ಸರೋಜಕ್ಕ. Okay okay, thank you, thank you, same to you ಸರೋಜಕ್ಕ. ಪಾಪ. ಉಮೇಶನ್ನೇ ಉಲ್ಲ. ವಿಸ್ಕಿ ಒಂಜಿ ಫುಲ್ ಬೋಡು. ನಾಗೇಶಣ್ಣ ಓಲಾರಿ? ಗಿರಾಕಿ ಬರ್ನಾಗ ನಾಗೇಶಣ್ಣ ಇಜ್ಜೇರು ಮಾರ್ರೆ. ಆರ್ ಒಂಜಿ ಬಾರ್ದ ಜ ಬಾರ್ದ ದನಿ, ಅದು ದೂರ ಹೋಪೇರಂದು ಗೊತ್ತುಜ್ಜಿ. ಅರೆ ದುಡ್ಡುಲೆ ಕಾಲ್ ಕೊಡ್ಚಾ ಕ್ಯಾಶ್. ನಾಗೇಶಣ್ಣ, ವಿಸ್ಕಿ ಒಂಜಿ ಫುಲ್ ಬಾಟ್ಲಿ ಬೋರ್ಡ್ಗೆ, ಫುಲ್ ಬೋರ್ಡ್ಗೆ. ಉಮೇಶಣ್ಣಗ್ ಬೇಗ ಬರಡ್ ಬರಡ್. ನಾಗೇಶಣ್ಣ ಉಲ್ಲಾರ? ಉಮೇಶಣ್ಣ ಅರ್ಜೆಂಟ್ ಉಲ್ಲೇರಿತ್ತೆ. ಉಮೇಶಣ್ಣ ಲೈಕ್ ಕೊರಿಯರ್ಗೆನಾ? ಏಮ ಕಡೆಗೆ ಹೇಳವು. ಅರೆಗಿತ್ತ ಲೈಕ್ ದುಮ್ಮು ಮಾಲ್ ಬೋರ್ಡ್ ಅರೆಗ್. ಮಾಲದ ಅರ್ಜೆಂಟ್. ಅರ್ ಮಾಲ್ದ ಅರ್ಜೆಂಟ್ ಉಲ್ಲೇರು. ಈ ಅರ್ಜೆಂಟ್ ರಾಯ್ಜಬ್ಬ ಒರಿಯರೆ ಕೊಂಚ ಅರ್ಜೆಂಟ್. ಫುಲ್ ಕೊರ್ನ ಬೊಕ್ಕ ಹೇಮಕ್ಕ ನೆರವೇರು ಮಾರ್ರೆ. ನಮನಿಗೆ ಇಡ್ತೀರಿ. ಶಿವಕುಮಾರ್ ಅಣ್ಣೆ ಬನಂದಿಲ್ಲ. ಒಂಜಿ ಫುಲ್ ಬಾಟ್ಲ್ ಗೆತ್ತೊಂದು ಬರ್ಪೆ ಬನಂದಿಲ್ಲ. ರಾವ ಆರ್ ಕೊರ್ಪುನ ಅಂದಾಜಿ ಇರ್ ಗೆತ್ತೊಂದೆ ಬಲ್ಲೆ. ಶಿವಕುಮಾರ್ ಅಣ್ಣ, ಇರ್ಕೇ ನೋಡ್ಚಿ ನಾಗೇಶ್ ಅಣ್ಣ, ಇರ್ ದೆತ್ತೊಂದು ಬಲ್ಲೆ. ಏಮಕ್ಕ ಗಿಡಿಯಾರ್ನ ಗಿಡಿಯಾವೇರಿ. ಹೇಮಕ್ಕ ಬನಂದುಲ್ಲೇರು. ವಿಸ್ಕಿ ಹತ್ತು ತೆಲಿ ಇತ್ತುಂಡ ಕೊರ್ಲೆ ಅನ್ನ ಅಂದ್ ಯಾ ಬಂಡೆ ಅತ್ತ ಇತ್ತೆ. ಹೇಮಕ್ಕ ನೆರ್ಪೇರಂದು ವಿಸ್ಕಿ ಅತ್ತಾರೆಗ್ ತೆಲಿ ಇತ್ತುಂಡ ಕೊರೊಡುಗೆ. ಹೇಮಕ್ಕ ಬೆಚ್ಚ ಬೆರಿತ್ತೆ, ನೆರ್ಪೆರಿತ್ತೆ ಹೇಮಕ್ಕ. ಹೇಮಕ್ಕನ ಎದುರು ಕೊರೊಡ್ಚಿ ನಾಗೇಶಣ್ಣ ಅವೇ. ಉಮೇಶಣ್ಣ ಕೊರ್ನಾಗ ಅಲ್ಪ ಹೇಮಕ್ಕ ಇತ್ತೆರಡ ಕೊರೊಡ್ಚಿ. ಎದುರು ಹೇಮಕ್ಕನ ಎದುರು ಕೊರೊಡ್ಚಿ. ಅರೆ ಗೊತ್ತಂತ ಲೆಕ್ಕ ಕೊರ್ಲೆ, ಅದು ನೆರ್ಪೇರು. ಸರೋಜಕ್ಕ ತೆಲ್ತೊಂದುಲ್ಲೇರು. ಸರೋಜಕ್ಕದ ಅದ ನಿದ್ರೆ ಹರ್ಪುಂಗನ್ನ ಸುದ್ದಿಲ ಮನ್ಪುಜರತೆ. ಸರೋಜಕ್ಕಗ್ ಜಾಸ್ತಿ ಆತು ನಂದು. ಅದು ಸುಸ್ತಾತು ನಂಗೆ ಅಡ್ಡು ಗುಲ್ಲು ಗುಲ್ಲುದು. ಸರೋಜಕ್ಕಾಗ ಮಾಲ್ ಜಾಸ್ತಿ ಆತು ನಂದು 90 ಅದೇ. ಸರೋಜಕ್ಕ ಬೊಕ ದಾಯ ಆತು ಪರಿಯಾರು? ಆರೊಂಜಿ ಧರ್ಮ ಕೊರ್ಪೆರಂದು ಕೊರ್ನೆ ಆತೆ ಪರ್ಪುನ ಮಾರ್ರೆ. ಏತ್ ಬೋಡ ಆತೆ ಬರೋಡು. ಇತ್ತೆ ಸೆಲ್ಪ್ ಬಾರಿರು. ಉಮೇಶಣ್ಣಗ್ ಒಂಜಿ ಗ್ಲಾಸ್ ತೆಲಿ ಕೊರ್ಲೆ. ಚಾ ಪರಂಡ ಆವಂದ ಕೇನಂದುಲ್ಲೇರ್ ಸರೋಜಕ್ಕ. ಹೌದಾನೆ. ಚಾ ಪರಂಡಲ ಆವು. ಮನಸ್ಸು ಮಲ್ತನಲ್ಲ ಅವು. ಗುಡ್ ನೈಟ್ ಆವಂದ. ಗುಡ್ ನೈಟ್ ಲಾವು. ದಾದೆ ಕಜಿಪು ಕೇನಂದುಲ್ಲೇರ್ ಹೇಮಕ್ಕ. Chicken. Chicken chicken. Chicken Chintamani. ಹೇಮಕ್ಕ, ದಾದ ಕಜಿಪು? ಮೀನಾ, ಚಿಕನಾ, ವೆಜ್ಜಾ? ಡಾಲ್ ಸಾರಾ? ಅರೆ, ಡಾಲ್ ಸಾರು ಇಷ್ಟ ನಂದು. ಏಪಲ ಡಾಲ್ ಡಾಲ್ ಸಾರು ಪನ ಒಂದಿಪ್ಪೆರದ. ಫೇವ್ರೆಟ್ ಇಷ್ಟ ಅತ್ತೆ ಡಾಲ್ ಸಾರು. ಡಾಲ್ ಸಾರು, ತಿಳಿ ಸಾರು. ಮೇಡಮ್ಗೆ ಇರು ಪೋಡಿ ಬರ ಕೇನಂದುಲ್ಲೇರ್. ಅಂದೇ ಸಂತು, ಎಂಚಿನ ಪೋಡಿನಿ. ಇಜ್ಜಿ ಇಜ್ಜಿ, ಒಬ್ರು ಸುಳ್ಳು. ಏ ಸುಳ್ಳು. ಅಲ್ಲಿ ಜೋರ್ ಮಲ್ತೆ ನಡ್ಕೊಂದುಲ್ಲೆ ಮುಲ್ಲು. ಸುಳ್ಳು ಸುಳ್ಳು, ಒಬ್ಬ ಸುಳ್ಳಾರೇನ. ಸರೋಜಕ್ಕ ಕಣ್ಣು ಕೂರುಂಡುಗೆ. ಕಣ್ಣು ಕೂರುಂಡೆ. ಅಂಜನ ಚೇಚಿಲಿ. ಇರು ಚೇಚಿಲೆ ಸರೋಜಕ್ಕ. ಗುಡ್ ನೈಟ್ ಆವಂದ. ನನ್ನ ಗುಡ್ ನೈಟ್ ಆವಂದ ಸರೋಜಕ್ಕ. ಸಂತೋಷ ಅನ್ನಂದು ಎನ್ನಿಯರ್ ಮರಿ ಪೋಡಿನಂದು ಪೋಡಿನದೆನ್ನ ಗಿಡಿಯಾವೆರು ಮೇರು. ಕಣ್ಣು ಕೂರುಂಡುಗೆ, ಕಣ್ಣು ಕೂರುಂಡ. ಅಡೆಗೆ ಚೂರು ಕಣ್ಣು ಮುಚ್ಚಿಲೆ. ಸರೋಜಕ್ಕ, ಅಡೆಗೆ ಚೂರು ಕಣ್ಣು ಮುಚ್ಚಿಲೆ. ಹೇಮಕ್ಕಾಗ ವೆಜ್ಜಿಗೆ, ಹೇಮಕ್ಕ ವೆಜ್ಜಿಗೆ. ಡಾಲ್ ಸಾರಾ? ಯಾನ್ ಭಯಂಕರ ಪೋಡಿ ಬೇ ಸಂತೋಷ ಅಣ್ಣ. ಸಂತೋಷ ಅಣ್ಣ ಸುಳ್ಳವೇ, ಒಂದು ಮಲ್ಲ ಡ್ರಾಮಾ. ಪೋಡಿಗೆ ಮುಳು ಜಾಲ್ ಪೂರ ನಡ್ಗೊಂದುಂಡು. ಜಾಲ್ ನಡ್ಗುನಿ ಯಾನತ್ತು. ಈರತ್ತು ಜಾಲ್ ನಡ್ಗುನಿ. ಗುಡ್ ನೈಟ್ ಆಪುಜಿ ಬನೊಂದುಲ್ಲೇರ್ ಇತ್ತೆ ಸರೋಜಕ್ಕ. ಗುಡ್ ನೈಟ್ ಆಪುಜಿ, ಗುಡ್ ನೈಟ್ ಆವಂದ, ಗುಡ್ ನೈಟ್ ಆಪುಜಿ ಅತೆ. ಸತೀಶನ್ನೇ ಒಡೆ ಪೋತು? ಸತೀಶನ್ನೇ ಹನಿಮೂನ್ ಪೋತೇರು. ಸತೀಶಣ್ಣ ಇತ್ತೆ ಲೇಟ್, ಯಾರು ಬರ್ಪುಜೇರು. ದಾದನ ಹನಿಮೂನ್ ಉಲ್ಲೇರ. ಅರೆ ಮದ್ಮೆ ಆಯ್ಬಕ್ಕ. ಸಂತೋಷ್ ಅಣ್ಣಗ್ ಬಾಕಿಲ್ ಪಾಡುದು ಬೀಗ ಪಾಡುದು ಡೇರಾರ್ ಒಡೆ ಬರ್ಪುನಿ ಪನ್ಲೆ. ದಾದೆ ಸರೋಜಕ್ಕವು? ಸತೀಶ್ ಅಣ್ಣಗ್ ಬಾಕಿಲ್ ಪಾಡುದು ಬೀಗ ಪಾಡ್ದು, ಹಾ, ಬೀಗ ಪಾಡ್ದೆರ್ ಆರ್ ಒಡೆ ಬರ್ಪುನು ಪನ್ಲೆ ಪನೊಂದುಲ್ಲೆರ್. ಅಂಚನ? ವಾ ನಮ್ದು ಬೀಗಪ್ಪ. ಏರ್ ಸತೀಶ್ ಅಣ್ಣನ ಬೀಗ ಪಾಡ್ದು ಪಾಡ್ದೆರ್, ಬಾಕಿಲ್ ಪಾಡ್ದು? ಬರುವೇರು ಅಚ್ಚು ತಡ ಐತೆ ಬರ್ಪುನು. ತಡ ಬರ್ಪೇರು ಬೊಕ್ಕ ಎಂಚ ಒಂಜಿ ನಾಲ್ ಐನ್ ಕಮೆಂಟ್ ಪಾಡ್ಬೇಕು, ಪೋಪೆರ ಬೇಗ ಪೋಪೆರ ಇತ್ತೆ. ಸಂತೋಷನಕ್ಕೆ ಏನಂದ್ರೆ ಮೇಡಮ್ ಕುಶಾಲ್ಗ್ ಹಾಕುದೇರಾ ಅಂದ್. ಕುಸಾಲ್. ಮೇಡಮ್ ಕುಶಾಲ್ಗ್ ಹಾಕುದೇರಾ ಅಂದ್. They ಪೆಟ್ಟು ಪಾಡ್ರ ಪೋಂಡೆ ನಾನು ಗಿಡಿ ಅಂದ್ ಬರ ಎಂಕ್ ಪಾರಲ ತೀರ ಅಂದ್. ಆರ್ನ ಅವಸ್ಥೆ ಅರೆಗ್ ಗೊತ್ತು ಬನಂದುಲ್ಲೆರ್ ಅಂದ್ ಸರೋಜಕ್ಕ. ಆರ್ನ ಅವಸ್ಥೆ ಅರೆಗ್ ಗೊತ್ತು, ಈರ್ನ ಅವಸ್ಥೆ ಇರೆಗ್ ಗೊತ್ತು, ಎನ್ನ ಅವಸ್ಥೆ ಎಂಕ್ ಗೊತ್ತು. ದಾದ ಮಲ್ಪುನು ಮಲ್ಲೆ? ಒರೆ ಒರೆ ನಸೀಬು. ಒರಿ ಒರಿಯನ ಒಂಜೊಂಜಿ ಅವಸ್ಥೆ. ನಸೀಬು ನಸೀಬು, ಪುಟ್ಟಿನ ಗಳಿಗೆ. ಮೇಡಮ್ ಕುಶಾಲ್ಗ್ ಹಾಕುದೇರಾ, ಕುಶಾಲ್ಗ್ ಲೆಜ್ಜಿ. ಇಜ್ಜಿ, ಹಾಕೊನ್ನ ಪೂರ ಸೀನ್ ಇಜ್ಜಿ ಎಂಕಲ್ನ. ಎಂಕುಲು ಹಾಕಂಡ ಒರಿ ಎರಡಲ್ಲ ಸೈಯೋಡ ಇಟ್ಟು ಅಂಚ ಹಾಕೊಂಡ ಎಂಕುಲು. ಸಂತೋಷ ಅಣ್ಣ, ಎಂಕುಲು ಹಾಕೊಂಡ ಎರಡಲ್ಲ ಒರಿ ಸೈಯೋಡು. ಎಂಚಿನ ಕೊಟ್ಟ ಪಾತೆರ್ನ. ಅಂಚ ಹಾಕೊಂಡು. ನಮ್ಮೂರಲ್ಲಿ ಮಳೆ ಇಲ್ಲ ಬನಂದುಲ್ಲೇರ ಅಂದ್ರೆ ಕಿರಣ್ ಅಣ್ಣ, ನಿಮ್ಮೂರಲ್ಲಿ ಮಳೆ ಇಲ್ವಾ? ಸಂತೋಷ ಅಕ್ಕ ನೆರ್ದು ನೆರ್ದು ಅನ್ನೆ ಮಾಜಿದ್ ಪೋತೇರ್ ಅಂದ ಅಂದಿ. ಹೇಮಕ್ಕ ಬನಂದುಲ್ಲೇರ್, ಅಕ್ಕ ನೆರ್ದು ನೆರ್ದು ಅನ್ನೆ ಮಾಜಿದ್ ಪೋತೇರ್ ಅಂದ ಅಂದ್. ಈರ್ ಬನ್ಯ ಕರೆಕ್ಟ್ ಹೇಮಕ್ಕ. ಇಜ್ಜಿ ಎಮ್ಮಕ್ಕ, ಯಾನ್ಲ ಮದ್ಮೆನ್ ಸುರುಟ್ಟು ಬಣ್ಣ ಉಂಟು ಸಪೂರ. ಈರ್ ಬನ್ಯ ಕರೆಕ್ಟ್, ಮಾಜಿದೇ ಪೋತೆ. ನನ ಒಂತೆ ಎಪ್ಪುನಿ ನನೊಂಜಿ ಒಂಜಿ ಇತ್ತೆ 2025 ಅತ್ತ, 26 ಅನ್ನಾಗ ದಾಲ ಹೆಜ್ಜಾನ ಅಂದು. ಸುಳ್ಳು ಸುಳ್ಳು ಸುಳ್ಳು. ಅದೇ ಹೇಮಕ್ಕ. ಸಪೂರ ನಿತ್ತು ರಡ್ಡು ಜನ. ನನ ಒಂಜಿ ವರ್ಷ ಅನ್ನಾಗ ದಾಲ ಹೆಜ್ಜ ಅಂದು ಮಾಜಿದೆ. ಸುಳ್ಳು ಬತ್ತಿರ್ನೇರು. ಸಂತೋಷನ ತೆಲ್ತೊಂದುಲ್ಲೇರ್, ಬಾರಿ ಜೋರ್ ತೆಲ್ಕೆ ಆತನ ಸಂತೋಷನ. ಸೇಮ್ ಎಂಕ್ ಸಪೂರ ನಿತ್ತನ. ಹೇಮಕ್ಕ ಕರೆಕ್ಟ್ ಪಂಡರ್ ಮಾತ್ರ. ಸುಳ್ಳ ಓ ಸುಳ್ಳು ಸುಳ್ಳು, ಆರೆ ಗೊತ್ತುಜ್ಜಿ. ಸರೋಜಕ್ಕ ಅನ್ನೆ ದಾಲ ಕಮ್ಮಿ ಇಜ್ಜಿ ಪನೊಂದುಲ್ಲೇರ್. ಅನ್ನೆದಾಲ ಕಮ್ಮಿ ಇಜ್ಜಿ ಸರೋಜಕ್ಕ. ಕರೆಕ್ಟ್ ಕರೆಕ್ಟ್, ಅವು ಸರೋಜಕ್ಕ ಕರೆಕ್ಟ್ ಪಾಯಿಂಟ್ ಅರೆನ ಕರೆಕ್ಟ್. ಅಂದೆ ಸರೋಜಕ್ಕ, ಈರಕ್ಕೆ ಎಂಚ ಗೊತ್ತಿ? ನಿದ್ರೆ ಕಜ್ಜೇರಿ ಇರ್ನಲ್ಲ, ಕರೆಕ್ಟ್ ಪಾಯಿಂಟ್ ಒರಿಯರ ಯಾರು ತುಲೆ. ಅರೆ ಕೆಪ್ಪು ಮುಪ್ಪಾಯ ನೀವು ಸರೋಜಕ್ಕ. ಕರೆಕ್ಟ್ ಪಾಯಿಂಟ್ ಒರಿಯರು. ಅಂದ. ಹ್ಮ್. ಓಕೆ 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 ಸರೋಜಕ್ಕ. ಅದಾದ ಗೊತ್ತು ನೇಮಕ್ಕ, ನಮ್ಮ ಬಯಕುನ್ ಲಂಚನ ತೋರದ ಬೊರ್ಚಿ. ಸುಳ್ಳು ಪೂರ ಉಂತಾಲೆ ಒಂದುಲೇರು ಸರೋಜಕ್ಕ. ಸುಳ್ಳು ಬತ್ತಿರ್ನು. ಸುಳ್ಳು ಪೂರ ಉಂತಾಲೆ ಒಂದುಲೇರು. ಅರೆ ಏಮಕ್ಕ, ದಾದ ಗೊತ್ತುಂಡೆ ಅಂದಂದು ಎಣ್ಣೀರಿ. ಏಮಕ್ಕ, ಕರೆಕ್ಟ್ ಬನ್ನಿ. ಇಜ್ಜಿ ಏಮಕ್ಕ, ಅರೆ ನಾ ಸುಳ್ಳು ಆಯ್ತು ಶೇಪದ ಔಟ್ ಏದ್ ಪೊರ್ಲಿತ್ತಿನಲ್ಲ, ಮೋನೆ ಪೊರ್ಲಿತ್ತಿನಲ್ಲ. ಇಲ್ಲ, ಬೇಜಾಲ್ ಮರ್ಪೊಡ್ಚವೆ ಏಮಕ್ಕ, ಎಂಕುಲ ಕುಶಾಲ್ಗೆ ಬನ್ನಿ. ತೋರ ಇಷ್ಟ ಆತ್ ಎಂಕ, ಸಪುರನೇ ಇಷ್ಟ. ಇತ್ತೆ ಮಾತ್ರ ಅಂತ ತೋರತ್ನಿ ನಾನು ಕೂಡ ಸಪುರ ಆಡ್ನುಲ್ಲೆ. ಬೇಜಾರು ಮಲ್ಪೊಡ್ಚಿ ಬಂಡೇರೆ ಏಮಕ್ಕ, ಬೇಜಾರು ದಾಲ ಇಜ್ಜಿ, ಈರ್ಲ ಬೇಜಾರು ಮಲ್ಪೊಡ್ಚಿ. ಸಪುರನೇ ಇಷ್ಟ. ಈ ಪಾತೆರ್ನಾಗ ಪೋಡಿಗೆ ಅಪ್ಪ ಬೇಜಾರ ನಾನು. ಇಜ್ಜಿ, ಯಾನ್ ಪಾತೆರ್ನ ನಂಚನೆ ದಾಯಿ ಕೋಪ ಮಲ್ತೊಂಜಿ ಎರಡಲ್ಲ ಎಡ್ಡೆಡ್ ಪಾತೆರ್ನ ಎರೆಗ್ಲ ಕೋಪ ಮಲ್ತು ಮಲ್ಪುಜಾನ. ಸರೋಜಕ್ಕ, ಗುಡ್ ನೈಟ್ ಆವಂದ. ಕೆಲವು ಬ್ಯಾಡ್ ಕಮೆಂಟ್ ಬರ್ಪುನದ ಅಲ್ಪ ಒಂಚೂರು ಬೆಚ್ಚ ಆಪುಂಡು. ಅನಿಲ್ ಅಣ್ಣ ಬರ್ತೀರಾ? ಹಾಯ್ ಅನಿಲ್ ಅಣ್ಣ, ಎಂಚೆಲ್ಲರು? ಸೂಪರ್, thank you Anil ಅಣ್ಣ. ಒನಸಾಂಡೆ ಮೆಂಬರ್ ವ್ಯೂ ಸಪೋರ್ಟ್, ಮೆಂಬರ್ ಯೂಸಿಗ್ಲ ಕನೆಕ್ಟ್ ಆಲೆ, ಯಾರನ ಚಾನೆಲ್ಗ್ಲ ಕನೆಕ್ಟ್ ಆಲೆವೆ. ಏರ್ ಪೂರ ಲೈವ್ ಉಳ್ಳಾರು ಅಗುಲು ಮೆಂಬರ್ ವ್ಯೂಸ್ ದಾರೆಗ್ಲ ಆರ್ನ ಚಾನೆಲ್ಗ್ಲ ಕನೆಕ್ಟ್ ಆಲೆ, ಅರೆಗ್ಲ ಸಪೋರ್ಟ್ ಮಲ್ಪಲೆ, ಲೈಕ್ ಕೊರಿಯ. Thank you Anil ಅಣ್ಣ. ಸರೋಜಕ್ಕ, ಸರೋಜಕ್ಕ, ಲೈವ್ ಬರ್ತಾರತ. ಮಸ್ತ್ thanks Santosh. Super super. ನಮಕ್ ಅರ್ಧ.